Hey guys, welcome back to a new vlog. Continuous ಇತ್ತಾನ 3 days ಅಂದು ಇಂಕ್ 3 days ಒಂದು ವ್ಲಾಗ್ ಫೋರ್ತ್ ವ್ಲಾಗ್ ಹಾಕೊಂಡು ಸೊ ದಾದ ಪ್ಲ್ಯಾನ್ ಮಾಡ್ದೆ ಮೇಡ ಕಂಟಿನ್ಯೂಸ್ ಮಲ್ಪುಗ ಏ ಪಾಪ ದುಂಪುರ ಎಂಚ ಮಾಡ್ತೈತೆ ವ್ಲಾಗ್ ಪೂರ ವ್ಲಾಗ್ ಮಾಡ್ತೈತೆ ಸ್ಟೋರ್ ಮಾಡ್ತೈತೆ ವೀಕ್ಲಿಗೆ ಟೂ ಟೂ ವ್ಲಾಗ್ಸ್ ಅಂಚೆ ಪಾಡುತ್ತೆ ಸೊ ಎನ್ನ ಎಂಚೇನಿದು ಫ್ಯೂಚರ್ ಏನೈತೆ ಸೊ ಎಂಕ ಅವು ಫ್ಯೂಚರ್ ಎನರ್ಜಿ ಇನಿ ಆ ವ್ಲಾಗ್ ಮಾಡ್ತೇನೆ ಇನಿ ಎಡಿಟ್ ಮಲ್ಪನು ಎಲ್ಲ ಕಾಣಿದೊಳೆ ಬಿಡ್ತೀನಿ ಪಂಡ 2 days ఇంకా ಬ್ಲಾಗ್ ಪಾಡ್ಬಿಟ್ಟು ಅಂಚೆ ಪ್ಲ್ಯಾನ್ ಮಾಡಿದೆ ಸೊ ಅಂಚದು ಆ್ಯಕ್ಚುಲಿ ಯಾನ್ ಕೆಲವೊಂಜಿ ಬ್ಲಾಗ್ದ ಐತೆ ರೀಸೆಂಟ್ ಪಾಡ್ನ ಬ್ಲಾಗ್ದ ಬರೋ ಲೈಕ್ಸ್ ಬರೋ ಹೈಡ್ ಮಾತೊಂದಿಲ್ಲ ಬಿಕಾಸ್ ಯಾನಿತ್ತು ಎನ್ನ ಬೇತೆ ಒಂದು ಯೂಟ್ಯೂಬ್ ಪೊತ್ತುನಾಗ ಐ ಥಿಂಕ್ ಎಂಕೆ ಒಂಥರ ಬೇಜಾರು ಓಕೆ ಲೈಕ್ ಇಚ್ಚಿ ಲೈಕ್ಸ್ ಬರೋಂದು ಅಂಚೆ ಅಂದ ಸೊ ಐಕೋಸ್ ಅವೊಂದು ಮೇಜರ್ ರೀಸನ್ಗೋಸ್ಕರ ಲೈಕನ್ನು ಪೂರ ಹೈಡ್ ಮಾಡ್ದೆ ಖಾಲಿ 2-3 ವೀಡಿಯೋದ ದಯಪಂಡ ನಮ್ಮ ಅಂಚೆ ಲೈಕ್ದ ಪಿರೋಡೆ ಪೋಂಡ ನಾವು ವ್ಲಾಗ್ ಮಲ್ಪರ ಮನಸ್ಸಾಪಜಿ ಬಕ್ಕ ನಾರ್ಮಲ್ ನಮ್ಮ ಇತ್ತೆತ್ತಾತಿ ಯೂಟ್ಯೂಬ್ ಬತ್ತಿನತ್ತೆ ಸೊ ನಾವು ಜಾಸ್ತಿ ಅದು ಫೋಕಸ್ ಮಲ್ಪೋಡು ಸಬ್ಸ್ಕ್ರೈಬರ್ಸ್ ಆ್ಯಂಡ್ ವ್ಯೂವರ್ಸ್ಗೆ ಆ್ಯಂಡ್ ಕಂಟೆಂಟ್ ಸೊ ಕಂಟೆಂಟ್ ಹೆಂಗೆ ಸಿಕ್ಕೊಂದಿಜ್ಜಿ ಮೇಯ್ನ್ ಅದು ಮೂರು ದುಬೈ ಡಿಪುನೆಡ್ದ ಹತ್ರ ಸೊ ಐಕೋಸ್ಕರ ಆಯ್ನದು ಕುಕ್ಕಿಂಗ್ ವೀಡಿಯೋ ಮಾತೊಂದುಲ್ಲೆ ಬಕ್ಕ ಅವೇ ಕುಕ್ಕಿಂಗ್ ವೀಡಿಯೋನೇ ಜಾಸ್ತಿ ತೋಜಿಪಂದು ದಯಪಂಡಕ್ಕೆ ಅವೇ ಇಪ್ಪುನು ಬಕ್ಕ ಅಡಿಗೆ ಜಸ್ಟ್ ಟೈಮ್ ತಿಕ್ಕೊಂಡು ಸಾಂಗ್ ಪರ ಪನ್ಕ ಬಂದೆ ಸೊ ಒಂದೆನ್ನ ಬ್ಲಾಗ್ ಅದಿಪ್ಪಡು ಎನ್ನ ಬ್ಲಾಗ್ ಮೇಯ್ನ್ ಕಾರಣದ ಪಂಡ ನಮ್ಮ ಅಂಚನೆ ಯಾನ್ ಬ್ಲಾಗ್ಸ್ ಚಾನಲ್ ಸ್ಟಾರ್ಟ್ ಮಾಡಿದ 4 years ದುಂಬು ಅಪ್ಪಾಗ ಯಾನ್ ಬ್ಲಾಗ್ ಮಸ್ತ್ ಚೆನ್ನ ಬ್ಲಾಗ್ ಸ್ಟಾರ್ಟ್ ಮಾಡಿದ್ರು ಆಗಲು ಕಂಟಿನ್ಯೂಸ್ ಅದು ಬ್ಲಾಗ್ ಮಾತಾಡ ಬಟ್ ಯಾನ್ ಬ್ಲಾಗ್ ಆನಿ ಬುಡ್ದು ಮಿಡ್ಲಿ ಮಲ್ತನೆಟ್ಟು ಮಸ್ತ್ ಲಾಸ್ ಅಂದಿಂಗೆ ಕೇಳಿ ನೋಡು ಸೊ ಅದಕ್ಕೋಸ್ಕರ ನಮ್ಮ 4 years ಬ್ಯಾಕ್ದ ಏನು ಟೆನ್ಷನ್ ಮಲ್ಪನೆ ಹಿಡಿದು ಇತ್ತೆ ತೂಕ ಸೊ ನೆಕ್ಸ್ಟ್ ಯಾನು ಒಂದು 1 year ಬ್ಯಾಕ್ ಬಿಡ್ತು ತೂನ ಹೆಂಗೆ ಕೂಡ ಫೀಲ್ ಆಗಬಲ್ಲಿ ಆ 1 ವರ್ಷ ತುಂಬ ಯಾನು ಈತ ಮಲ್ತಿತ್ತೆ ಕಂಟಿನ್ಯೂಸ್ ಮಲ್ದೊಡ್ ಬಂದೆ ಸೊ ಅವು ರಿಗ್ರೆಟ್ಸ್ ಬರ ಬುಡ್ಚಿ ಬಂದಿತ್ತು ನಾನು ಬ್ಲಾಗ್ ಏಕಪ್ಪ ನಾತ್ ಪಾಡ್ಗ ಬಕ್ಕ ಜನಕ್ಕಳು ನಮ್ಮ ಎಂಚೆತ್ತಂಡಲ ನಮ್ಮನ್ನು ಸ್ವೀಕರಿಸುವಂದೇನೇನು ಲೈಕ್ ನಮ್ಮ ಪೊಟ್ಟು ಬ್ಲಾಗ್ ಮಲ್ತಲ್ಲ ಜನಕ್ಕೆ ಕೆಲವೊಂದು ವೀಡಿಯೋ ಹಿಟ್ ಬಕ್ಕ ನಮ್ಮ ಚಾನಲ್ ವರ್ಕ್ ಆಗಿ ಬಂದೆನ್ನ ಒಂಜಿ ಎಕ್ಸ್ಪೆಕ್ಟೇಷನ್ಸ್ ಸೊ ಎನ್ನ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಲೈಕ್ ಕತ್ತಿ ಎನ್ನ ಎಕ್ಸ್ಪೆಕ್ಟೇಷನ್ ಸಬ್ಸ್ಕ್ರೈಬರ್ಸ್ ಆ್ಯಂಡ್ ವ್ಯೂವರ್ಸ್ ಮೋರ್ ದಯಮಾಡಿ ವ್ಯೂವರ್ಸ್ ಇಸ್ ವೆರಿ ಇಂಪಾರ್ಟೆಂಟ್ ವ್ಯೂವರ್ಸ್ ನಿಗ್ಲೆ ಏತ್ ರೀಚ್ ಅಂಪೋಪೇರು ಆತ ನಿಗ್ಲೆ ಸಬ್ಸ್ಕ್ರೈಬರ್ಸ್ ಬರ್ಪೇರು ಬಕ್ಕ ನಮ್ಮ ಚಾನಲ್ ಮೊನಿಟೈಸೇಷನ್ ಹಾಕೋಡು ಕಂಟಿನ್ಯೂಸ್ ಬ್ಲಾಗ್ ಮಲ್ತೊಂದಲ್ಲ ಇತ್ತೈತೆ ಸೊ ಇಪ್ಪಡಿ ಎಂಚ ಬಂತು ಕದಾದಂದ್ರೆ ಸೊ ಇಂಥ ಬ್ಲಾಗ್ ಬತ್ತಿದ್ದು ದಾದ ಬ್ಲಾಗ್ ಅಪ್ ನಂದು ಗೊತ್ತಿಚ್ಚಿ ಇನಿಯನ್ ಆಲ್ರೆಡಿ ಕೋಡೆ ರಾತ್ರಿ ಪದಂಗಿ ನೆನೆದಿತ್ತೆ ಸೊ ಇತ್ತೆ ಪದಂಗಿ ಪೋದು ಮಲ್ಪುನು ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಅಂಚೆ ನಿನ್ನೆಂಕಲ್ಲ ಪೂರಗ್ಲಿ ಸ್ಯಾಟರ್ಡೇನೆ ಸೊ ಸ್ಯಾಟರ್ಡೆ ಬಗ್ಗೆ ಸಂಡೇ ಬೆಸ್ಟ್ ಆಫರ್ಸ್ ಅವಳ ಆಫರ್ ಎಂಚ ಬೇಡ ಚಿಕನ್ಗೆ 9 dirhams ಬರೀಪುಂಡು ಮಾರ್ನಿಂಗ್ ಪಂಡ ಮಸ್ತ್ ಚೆನ್ನಾಗಿ ಬರ್ಪೆ ಪಂಡ ಪೂರ ಖಾಲಿ ಆಪು ಬೇಗ ಈವ್ನಿಂಗ್ಲೇ ಆಫರ್ ಖಾಲಿ ಆದಿಪ್ಪುಂಡು ಚಿಕನ್ ಪೂರ ಸೊ ಅಂಚದು ಇತ್ತೆ ಗ್ರೋಸರಿ ಪೋದು ಚಿಕನ್ಗೆ ತೊಂಬೆ ತೂಕ ದಾದ ಪರ ಆಪುಂಡು ತೂಕ ನೆಕ್ಸ್ಟ್ ಚಿಕನ್ ಒಂಜಿಗೆ ತಂಡು ಬೊಕ್ಕ ಕೆಲವೊಂಜಿಗೆ ತಂಡು ನಮ್ಮ ಗ್ರೋಸರಿ ಪೋಕ ಅಂಚೆ ಇನ್ನಿತ ಬ್ಲಾಗ್ ಟಿಂಕಲು ಟಿಪ್ಲೆ ಅದ ಮುಟ್ಟ ಲೆಟ್ಸ್ ಸ್ಟಾರ್ಟ್ ದ ವಿಡಿಯೋ ಮಾರ್ನಿಂಗ್ ಆತನ 7 o'clock 7:20 ನಮ್ಮ ಪೋಂದುಲ ಗ್ರೋಸರಿಗೆ ತೂಕ ಇಂಥದ್ದಾದ ಆಫರ್ಸ್ ಬೆಸ್ಟ್ ಉಂಡ ಆಫರ್ಸ್ ದಾದ ತೂಕ ಸೊ ತೂಕ ದೈತ್ಯ ಪರ ಐ ವಾಂಟ್ ಟು ಬೈ ಫಸ್ಟ್ ಚಿಕನ್ ಆಫರ್ಸ್ ಬರ ಮೂಲೆ ಪಾಡ್ದಿರ್ತುಲೆ ವಾಂಟ್ ಟು ಬೈ ಡೇಟ್ಸ್ ಆಫರ್ ಪಾಡ್ದಿರ ಸೊ ಬೆಸ್ಟ್ ಉಂಟು ಸೊ ವಿಲ್ ಬೈ 1 by 1 ಸೊ ಮುಲ್ಪ ಬರೋ ಆಫರ್ಸ್ ಪಾಡ್ದಿತ್ತು ಪುಲಿ ತೌತಂಡು ಆ್ಯಂಡ್ ಗ್ರೀನ್ ಪಪ್ಪಾಯ ಸೊ ಮುರಿದ್ಗೆ ತೊಂಡ ಸುಕ್ ಜಾಗ್ರಿ ಕೋಕೋನಟ್ ಶುಗರ್ ಉಂಡು ಜಾಗ್ರಿ ಬುರ್ಚಿ ಸೊ ಹೋಗಿ ತಂದು ಗೊತ್ತಾಗ್ತಿ ಕೋರಿಯನ್ ಆರ್ಡರ್ ಮಾಡಿದೆ ಗೈಸ್ ಕಂತಾಂಡು ಪೂರ
बोलत आहे त्याच्या पाहिजे दादा प्रकार बघा कार आहे ॲक्च्युली कोरीಗೆ ಆಫರ್ ಇತ್ತು ಕೋರಿ ಫ್ರಿಜ್ ಬೇಕಿತ್ತೆ ಒಂದು 10 ಸೊಪ್ಪು ನನ್ನ ಕಡೆ ಗೊತ್ತಿದ್ದು ಒಂದು 10 ಸೊಪ್ಪು ಇತ್ತೆ ಮಾಡ್ಕೊಡ್ತಾರೆ ಸೊ ನನಗೆ ಪಾಡ ಅದು ಮಿತ್ತಿಡ್ತೀಯಲ್ಲೊಂದುಂಡು ಓಕೆ ಸೊ ಸೊಪ್ಪುದ ಕಜಿಪ್ ಮಾಡ್ತಾರಂಡು ಒಂದೇ ಫ್ರೂಟ್ಸ್ ನೋಡಾಡೀಕ ಫ್ರಿಜ್ ಚೆನೆ ಬೊಂಡಲ್ಲ ಐತಿ ಹುಡ್ಕ ಸದ್ಯಕ್ಕೆ ಸೊ ನಮ್ಮ ಜ್ಯೂಸ್ ಮಾಡೋದು ಒಂದು ಪರ್ಪಿನ ಅದು ಕೋಲ್ಡ್ ಉಂಟು ಸೊ ಅದನ್ನು ಮತ್ತೆ ಸೊಪ್ಪು ಜಪ್ಪು ಒಂದು ಸೆಕೆಂಡ್ ಯಾನಿನಿ ನಾಷ್ಟಕ್ಕೆ ಪದಂಗಿ ಮಾತಾಡೋಲ್ಲ ಸೊ ಫಸ್ಟ್ ಪದಂಗಿ ಬೇಯರ್ದಿಕ್ಕ ಸೊ ಎರಡು ಒಂದು ಪಿನಿ ಬೆಲ್ಲ ಇಚ್ಚಿ ಸೊ ಸಕ್ಕರೆ ಪಾಡ್ದು ಪದಂಗಿ ಬೇಯರ್ ಹುಡ್ಕ ಹೆಂಗೆ ಗೊತ್ತಾ ಒಂದಿಚ್ಚು ಪದಂಗಿಗೆ ಸಕ್ಕರೆ ಪಾಡ್ನ ಅಂತ ಗೊತ್ತ ಹಂಚಿರ್ಕೊ ಪದಂಗಿನಾಗಿ ನೀರು ಎತ್ತಿ ತೂಕದ ಆತ ಬೇಪಾಗ ഞാൻ പതങ്ങി മലപ്പം തൊച്ച് പോച്ചത് വേണം പതങ്ങി ഫുൾ ഈസി ಒಂದು ಬೇಯಿಂಡು ಯಾಂತಕ್ಕೆ ಒಗ್ಗರಣೆ ಕೊಡ್ದುಡ್ತೆ ಪದಂಗಿ ಬೇಯಿಂಡು ಮುಲ್ಪ ತೀತೆ ಮುಲ್ಪ ಕಟ್ಟಿಂಗ್ ಮತ್ತೊಂದು ಪಪ್ಪೆ ಸೊಪ್ಪು ತದ ಪಪ್ಪೆ ನಂದು ಸೊ ಒಂದೇನು ಪರ್ಕ ಒಂದೇನು ಪೂರ ಕಟ್ ಮಾಡ್ತದೆ ಒಂದಿತ್ತೆ ಒಂದಿಟ್ಟು ಅರ್ಧ ಪಪ್ಪೆ ಸೊಪ್ಪು ಅರ್ಧ ಒಂದಿಟ್ಟು ಪದಂಗಿಗೆ ಒಂದಲ್ಲ ಸೊ ಪೂರ ಕಟ್ಟಿಂಗ್ ಪೂರ ಮಂತೆ ಸಿಕ್ಕ ಮಸ್ತ್ ಬೇರೆ ಹಾಕಿ ಓಕೆ ಸೊ ತಪ್ಪು ಪೂರ ತುಯ್ಯ ಪೂರ ಎಡ್ಡೆ ಉಂಡು ಫ್ರೆಶ್ ಉಂಡು ಪೂರಿಂದ ಬರುತ್ತೆ ಪತಂಗಿನ ಮೆರಳಿನಾಗಿ ತಗೊಡ್ತಾರೆ ದಾದ ಬರ್ಬಿಡ್ತದೆ ಎಂಚಾತನ ಬಂದರೆ ಸೊ ಇತ್ತೆ ನಾವು ಮಾಡ್ಬಿಡು ಪಪ್ಪೆ ಸೊಪ್ಪು ಐಟಮ್ ನಿಮಗೆ ಗೊತ್ತಿಪ್ಪಂದ್ರೆ ಜಸ್ಟ್ ಮೇಲೆ ಮೇಲೆ ಏನು ಮಾಡ್ಬಿಡ ಜಸ್ಟ್ ವೀಡಿಯೋ ಮಾಡ್ಬಿಡ್ಬೇಕು ಫೈನಲಿ ಆನ್ ಹೋಗ್ತಾ ಸೊ ಇಂಥ ಎರಡು ಡಿಶನ್ನು ಒಂಜಿ ಪದಂಗಿ ಬೊಕ್ಕ ಸೊಪ್ಪು ನನಗೆ ರೈಸ್ ತಯಾರಿಸಿಲ್ಲ
ಸೊ ಗೈಸ್ ಟೇಸ್ಟ್ ಸೊ ಪದಂಗಿ ತಿಂಡೆ ಸೊ ಪದಂಗಿ ನಾನು ತಿಂಡೆ ಶೋಕೊಂಡು ಒಂದು ಉಪ್ಪು ಪತಂಗಿ ಇಂಕ್ ನಿಜ ಸ್ವೀಟ್ ಪತಂಗಿ ಇಷ್ಟ ಬೆಲ್ಲೆ ಪನ ಕಾರಣ ಉಪ್ಪು ಪತಂಗಿ ಮಾಡ್ತೀನಿ ಸೊ ಅಂಚ ತಿಂದು